परंदे दे मगल बारे परंदे देया ಗೆಲವುಲ್ಲ ಮೊನೇಡು ತೊಯ್ದುಂಡು ಪರ್ನದಿಗಯೇ ಪುಲಿವುಲ್ಲ ಬೆನೇನೆ ತೊಯ್ದುಂಡು ಏರು ಏಲಡ್ഞ്ഞೋವೆ ಏರು ಏಲಡ್ഞ്ഞವೆಂದೋಲೋ ಮಗಲು ಬಾರೆ ಪರಂದೇದಿ ಏಯ ಗೆಲವುಲ್ಲ ಮೊನೇಡು ತೊಯ್ದುಂಡು ಲಡ್ഞ്ഞವೆ ಪುಲಿವುಲ್ಲ ಬೆನೆಂಕ್ ಬನ್ವೋಲೋಯ ಎನ್ನಾಲ ಮೋಕೇನೆ ಮೋನಾದ ಲಣ್ಣೆರೇಗ ಇರಮೋಕೆ ಮೋನಂದ ಬಾವೆರೇಗ ಏ ಒಂಜೋಲೆ ಒರ್ಮಾನಿ ಕಡಲೆಯೇ ಲಡ್ഞ്ഞೋವೆ ಕಡಲೆಂದು ಬೇಗೋರ ಬನ್ಪೋಲೋಯ ಲಾತಲ ಪಾತೆರ ಕೆಂಡೇರೆ ಹೆಗ್ಗಾಡೆ ಮಟ್ಟಾರ ಮಾಯೇಂದ ಹೆಗ್ಗಾಡೆನಾ ಬೊಟ್ಟುಲ ಚಿಟ್ಟೆಗ್ ಪೋತೇರು ಹೆಗ್ಗಾಡೆ ಬೊಟ್ಟೆನ ಬೋವನ್ ಲೆಪದೇರಯ ಗುಜ್ಜಿಲ ತಾರೀಗ್ ಮಿತ್ತಲ ಮಲ್ಪದೇರು ಕಟ್ಟಗಾಟ್ ಸಿರಿಯೋಲಿ ಜಪದೇರಯ ಪಡ್ಡಾಯಿ ಪನೀಲ ದೊಂಬೋಗೋ ನುಂಗದೇರೆ ಮುಡಾಯಿ ಮುಗಾಲ ದೊಂಬೋಗೋ ಬೇಗಾಂಡ ಮಡ್ಪದೇರೆಯ ಕಟ್ಟಲ ಕಟ್ಟದೇರೆ ಕುತ್ತಟೋಗೋ ನುಕದೇರೆ ಮಟ್ಟಾರ ಮಾಯೇಂದ ಹೆಗ್ಗಾಡೆನ ಕಟ್ಟೆಡ್ದು ಒಂಜೋಲಿ ಉಯ್ದೇರೆ ಹೆಗ್ಗಾಡೆ ಮಟ್ಟಾರ ಮಾಯೇಂದ ಹೆಗ್ಗಾಡೆನ ಕಡೆವೋಲಿ ಕತ್ತೆರಿಯೇರೆ ಕೊಡಿವೋಲೆ ಮುತ್ತೆರಿಯೇರೆ ಬಂಜಿದ ಬಮೋಲೆ ಬರ್ದೇರೆಯ ಪೊರ್ಲೋಗೋ ಎನ್ನೇನ ಮಂಜೋಲ ಪೂಜಿದೇರೆ ದತ್ತಾಲ ಕೈಟಲ ಓಲೇನೆ ಪತದೇರೆ ಬಲಾತ ಕೈಟಲ ಗಂಟಾವೋ ಬೇಗೋರ ಪತದೇರೆಯ ಏರೆಯ ಪರಂದೆ ದೇ ಏರೆಯ ಪರಂದೆ ದಿಂದೇರೆ ಮಟ್ಟಾರ ಮಾಯೇಂದ ಹೆಗ್ಗಾಡೆನ ಓಲೇಡೆ ಒಕ್ಯಾರ ದನೆಂದೆ ಪಾಡೋಡೋಲಿಂದು ಬೇಗೋರ ಕೆಂಡೇರೆಯ ಇರಮೋಕೆ ಮೋನಂದ ತಂಗಡಿಗೆ ಬಾವೇರೆ ಎನ್ನಮೋಕೆ ಮೋನಂದ ಮದ್ಮಲೆಗೆ ಗೆಲವೋಲ್ಲ ಮೋನೇಡು ತೊಯ್ದುಂಡು ಬಾವಾಯಿರೆ ಪುಲಿವುಲ್ಲ ಬೆನೆಂದೆ ಬನ್ವೋಲೋಯ ಓಲೇನೆ ತುಯ್ಯಿನ್ಯಾ ಗಲಿಗೇಡೆ ಬಾವಾಯಿರೆ ಬೇಗಾಂಡ ಪಿದಡೊಂದು ಬರುಡೋಗೆನ ಲಿಂದದ ದಾನೇನೆ ಪಂಡೋಲೋ ಪರಂದೇದ್ಯೆ ಮಗಾಲು ಬಾರೆ ಪರಂದೇದ್ಯೆಯ ಬಾಯಿದ ಒಕ್ಯಾರ ದೆತ್ತೇರೆ ಹೆಗ್ಗಾಡೆ ಓಲೇಡು ಬೇಗೋರ ಪಾಡ್ದೇರೆಯ ಬೊಟ್ಟೆ ಓಲೆದ ಬೋವಾನ ಲೆಪ್ಪದೇರೆ ಹೆಗ್ಗಾಡೆ ಓ ಬೋವಾನ ಕೈಟಲ ಓಲೇನೆ ಬೇಗೋರ ಕುರ್ತೇರೆಯ ಗಲಿಗೇನೆ ಸಂಕೇಡ್ ನಿಮ್ತೇನೆ ಪೊರ್ತೋಡು ಪೋದಂಡ ಬಲ್ಲಾಂದೆ ಬನ್ವೇರೆಯ ಓಲೇನೆ ಪಾತೋಂದು ಬಲಿಪೂಂಡೋ ಮನ್ಯಾವೋ ಒಲೆದ ಮನ್ಯಾಂಚ ಬಲಿಪೂಂಡೋಯ ಮಟ್ಟಾರ ಬುಡೂಲ ಮುಡ್ತೋಂಡು ಬೋವೆ ಓ ಮಲ್ಲಾರ ಬುಡುಗೆ ಪೋತೋಂಡೋಯ